Hare Krishna ತುಳುನಾಡುದ ಬಂಧುಲೆಗ್ ನಿತ್ಯ ಚೈತನ್ಯ ಚಾನೆಲ್ ಹಿಡ್ದು ಉಡಲ್ದಿಂಚಿಲ್ ಸೊಲ್ಮೆಲು. ಇನಿ ನಮ ಕಾಮಿಕ ಏಕಾದಶಿದ ಕಥೆನ್ ತೆರಿಯೋನುಗ. ಬ್ರಹ್ಮವೈವರ್ತ ಪುರಾಣಡ್ ಯುಧಿಷ್ಠಿರ ಮಹಾರಾಜೆ ಬೊಕ್ಕ ಭಗವಂತೆ ಆಯಿನ ಶ್ರೀಕೃಷ್ಣ ದೇವರ ನಡುವೆ ಆತಿನ ಪಾತೆನ. ಶ್ರಾವಣ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪಿನ ಏಕಾದಶಿ ದಾದೆ ಅಂಡ್ ಎಂಚ ಆಚರಣೆ ಮನ್ಪೊಡು ಪಂದ್ ಯುಧಿಷ್ಠಿರ ಮಹಾರಾಜೆ ಶ್ರೀಕೃಷ್ಣ ದೇವೆರ್ಡ ಕೇನುವೆರ್. ಅಪಗ ಶ್ರೀಕೃಷ್ಣ ದೇವೆರ್ ತುಲರಾಜ ಗಮನ ಕೊರ್ದು ಕೇಲ. ಈ ಪ್ರಶ್ನೆನ್ ದುಂಬು ನಾರದ ಮುನಿ ಬ್ರಹ್ಮದೇವೆರ್ಡ ಕೇಂದಿತ್ತೆರ್. ಈ ಕಾಮಿಕ ಏಕಾದಶಿನಿ ಎಂಚ ಪತ್ತುನಿ ಎಂಚ ಆಚರಣೆ ಮನ್ಪುನಿ ಪಂದ್. ಅಪಗ ಬ್ರಹ್ಮದೇವೆರ್ ಶ್ರಾವಣ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪಿನ ಏಕಾದಶಿಗ್ ಕಾಮಿಕ ಏಕಾದಶಿ ಪಂದ್ ಪುದರ್ ಪಂದ್ ಪನ್ಪೆರ್. ಈ ಕಥೆನ್ ಏರ್ ಕೇನುವೆರ ಬಕ ಏರ್ ಪನ್ಪೆರ ಅಕ್ಲೆಗ್ ವಾಜಪೇಯ ಯಜ್ಞ ಮಂತಿನ ಫಲ ಉಂಡು ಪಂದಾರ್ ಪನ್ಪೆರ್. ಈ ದಿನತಾನಿ ಶಂಖ, ಚಕ್ರ, ಗದೆ, ತಾವರೆ ಪೂ ಪತೆನಂಚಿನ ಶ್ರೀ ವಿಷ್ಣು ದೇವೆರ್ನ ಪೂಜೆ ಮಲ್ಪೊಡು ಪಂದಾರ್ ಪನ್ಪೆರ್. ಕಾಮಿಕ ಏಕಾದಶಿದ ಋತನ ಪತ್ತನ್ನಾಂಡ ಪವಿತ್ರವಾಯಿನಂಚಿನ ಗಂಗಾ, ಕಾಶಿ, ನೈಮಿಷಾರಣ್ಯ, ಪುಷ್ಕರ ಜಾಗಡ್ ಮೀನ ಪುಣ್ಯಫಲ ಉಂಡು ಪಂದಾರ್ ಪನ್ಪೆರ್. ಕೇದಾರನಾಥ ಬೊಕ್ಕ ಕುರುಕ್ಷೇತ್ರ ಜಾಗಡ್ ಸೂರ್ಯಗ್ರಹಣದ ಪೊರ್ತುಡು ಮೀನುಂಡ ತಿಕ್ಕುನ ಫಲರ್ದ್ ಜಾಸ್ತಿ ಫಲ ಈ ಕಾಮಿಕ ಏಕಾದಶಿದಾನಿ ಶ್ರೀ ವಿಷ್ಣುವಿನ ಪೂಜೆ ಮಂತುಂಡ ತಿಕ್ಕುನು ಪಂದಾರ್ ಪನ್ಪೆರ್. ಬ್ರಹ್ಮದೇವೆರ್ ಕುಡೊಂಜಿ ಉದಾಹರಣೆ ಕೊರ್ಪೆರ್. ಈ ಕೆಸರ್ಡ್ ತಾವರೆ ಇರೆ ಉಪ್ಪುಡತೆ ಈ ತಾವರೆ ಇರೆನ್ ಎಂಚ ಚಂಡಿ ಮನ್ಪೆರ ಸಾಧ್ಯ ಇಜ್ಜ ಅಂಚನೆ ಈ ಏಕಾದಶಿನ ಏರ್ ಋತನ್ ಪತ್ವೇರ ಅಕ್ಕಲೆಗ್ ಈ ಪಾಪಲು ಬತ್ತದ್ ಮುಟ್ಟೆರ ಸಾಧ್ಯ ಇಜ್ಜಿ ಪಂದಾರ್ ಪನ್ಪೆರ್. ಬೊಕ್ಕ ಈ ದಿನತಾನಿ ತುಳಸಿದ ಇರೆ ಕೊಡಿನ್ ಪನ್ಪೆರ್ತೆ ಈ ತುಳಸಿದ ಇರೆ ಕೊಡಿನ್ ಭಗವಂತ ಆಯನ ಶ್ರೀ ವಿಷ್ಣುವಿನ ಪೂಜೆ ಮಂತುಂಡಾಂಡ ಅಕ್ಲೆಗ್ ಬರ್ಪಿನ ಮಾತಾ ಪಾಪಲು ದೂರ ಆಪುಂಡು ಪಂದಾರ್ ಪನ್ಪೆರ್. ಬ್ರಹ್ಮದೇವೆರ್ ನನಾತ್ ತುಳಸಿ ದೇವೆರ್ನ ಮಹಾತ್ಮೆ ಶಕ್ತಿನ ತೆರಿಪವೆರ್. ಅವು ದಾದ ಪಂಡಂದಾಂಡ ತುಳಸಿ ದೇವೆರ್ನ ದರ್ಶನ ಆಂಡಂದಾಂಡ ಖಾಲಿ ತೂಣುಂದಾಂಡ ನಮಕುಪ್ಪುನ ಮಾತಾ ಪಾಪಲ್ಲ ದೂರ ಆಪುಂಡ್ಗೆ. ಬೊಕ್ಕ ತುಳಸಿ ದೇವೆರ್ನ ಸ್ಪರ್ಶಿಸುವುದು ಒಂದು ಪನ್ಪೆರ್ ಕನ್ನಡಡ್ ಪಂಡ ಪುಡವನು ಒಂದು ಪನ್ಪೆರತೆ. ಈ ಪುಡನಂದಾಂಡ ನರಮಾನಿ ಪವಿತ್ರ ಆಪೆಗೆ ಖಾಲಿ ತುಳಸಿ ದೈನ್ ಖಾಲಿ ಪುಡನಂದಾಂಡನೆ ನರಮಾನಿ ಪವಿತ್ರ ಆಪೆರಿಗೆ. ಬೊಕ್ಕ ತುಳಸಿ ದೇವೆರ್ಡ ಪ್ರಾರ್ಥನೆ ಮಂತುಂಡಾಂಡ ಖಾಲಿ ಕೈ ಮುಗಿದು ಪ್ರಾರ್ಥನೆ ಮಂತುಂಡ ಪೂರಾ ರೋಗಲುಡ್ದ ಮುಕ್ತಿ ತಿಕ್ಕುಣಿಗೆ. ಬೊಕ್ಕ ಐತೊಟ್ಟಿಗೆ ತುಳಸಿ ದೇವರಿಗೆ ನೀರು ಪಣ್ಣಂದಾಂಡ ಪುಳ್ಯ ಕಾಂಡ್ಲಕ್ಕ ನಮ್ಮ ನೀರು ಪೂರ ಪಾಡುತ್ತೆ ಅಂಚ ತುಳಸಿ ದೇವರಿಗೆ ನೀರು ಪಣ್ಣಂದಾಂಡ ಯಮನ ದರ್ಶನ ಅಪಿನೇಜಿಗೆ. ಬೊಕ್ಕ ಸೈಪಿನ ಟೈಮುಡು ಯಮೆ ಬರ್ಪೆನ್ಪಿನ ಪೋಡಿಗೆಲೆ ಉಪ್ಪುಜಿಗೆ. ಬೊಕ್ಕ ನಮ್ಮ ತುಳಸಿ ದೈನ್ ಖಾಲಿ ನಂಡನೆ ದೈನ್ ನಮ್ಮ ನಟ್ಪ ಪ್ರತಿ ಅಲ್ಪ ಅಲ್ಪ ಜಾಗ ನಂಡನನೆ ಭಗವಂತನ ಶ್ರೀಕೃಷ್ಣ ದೇವರನೊಟ್ಟಿಗೆ ಉಪ್ಪುನ ಭಾಗ್ಯ ನಮಕ್ ತಿಕ್ಕುಂಡುಗೆ. ಬೊಕ್ಕ ಶ್ರೀಕೃಷ್ಣ ದೇವರನ ಪಾದಗ್ ತುಳಸಿದ ಇರೆನ ಅರ್ಪಣೆ ಮಂತನಾಂಡ ಭಗವಂತನ ಭಕ್ತಿ ತಿಕ್ಕುಂಡುಗೆ. ಬೊಕ್ಕ ಪ್ರತಿ ಏಕಾದಶಿದಾನಿ ತುಳಸಿ ದೇವರನ ಎದುರು ತುಪ್ಪದ ದೀಪ ಪೊತ್ತಣ್ಣಂದಾಂಡ ಶ್ರದ್ಧಾ ಭಕ್ತಿಡ್ ಕೈ ಮುಗಿನುಂದಾಂಡ ಐಟು ತಿಕ್ಕುನ ಪುಣ್ಯ ಏತು ಪಣ್ಣಂದಾಂಡ ಚಿತ್ರಗುಪ್ತನಕ್ಲೆಗ್ ಬರೆಯರೆ ಸಾಧ್ಯ ಇಜ್ಜಿಗೆ. ಬೊಕ್ಕ ಖಾಲಿ ಒಂಜಿ ಈ ಕಾಮಿಕ ಏಕಾದಶಿ ಋತನ ಪತ್ತನ್ನಾಂಡ ಭ್ರೂಣ ಹತ್ಯೆ ಬೊಕ್ಕ ಬ್ರಹ್ಮ ಹತ್ಯೆ ಮಂಚಿನ ಪಾಪ ಇತ್ತನ್ನಾಂಡಲ ಐಡ್ದು ಮುಕ್ತಿ ತಿಕ್ಕುಂಡ್ಗೆ. ಬೊಕ್ಕ ಈ ಏಕಾದಶಿದ ಕತೆನ ಏರು ಕೇನುವೆರ ಬೊಕ್ಕ ಏರು ಪನ್ಪೆರ ಅಕುಲು ಸೈತಿ ಬೊಕ್ಕ ವೈಕುಂಠ ಲೋಕ ಪ್ರಾಪ್ತಿ ಆಪುಂಡು ಪಂದ್ ಈ ನೆತ್ತ ಕತೆ. ಅಂಚಾದ ನಮ್ಮ ಮಾತೆರ್ಲ ಈ ಏಕಾದಶಿದ ಋತನ ಪತ್ತುಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.